ಹಲೋ ಹಾಯ್, ಎಂಚೊಲ್ಲರ್ ಮಾತ? ಇನಿ ಒಂದು ದಾದ ವಿಡಿಯೋ ಅಂತಂದ್ರಲೇನ? ಇನಿ ಬಿಗ್ ಬಾಸ್ ಬಗ್ಗೆ ಗೊತ್ತಿಪ್ಪು. ಬಿಗ್ ಬಾಸ್ ಪಂಡ ರಡ್ಡ್ ಮೂಜಿ ಸಲ ಐತ ಬಗ್ಗೆ ವಿಡಿಯೋ ಬಂತ. ರಕ್ಷಿತನ ಬಗ್ಗೆ, ರಕ್ಷಿತ್ ಶೆಟ್ಟಿನ ಬಗ್ಗೆ ವಿಡಿಯೋ ಬಂತದೆ. ರನ್ನರ್ ಅಪ್ ಆತನ ಆತಲ್ ರಕ್ಷಿತ ಶೆಟ್ಟಿ. ದಾದ್ರ ಗೊತ್ತುಜ್ಜಿ, ಯಾನ್ ಸ್ಟಾರ್ಟಿಂಗ್ ಪಣ್ಣಾಗಲ ಪನ್ನದಿತ್ತೆ, ರಕ್ಷಿತ ಶೆಟ್ಟಿ ಲಾಸ್ಟ್ ಮುಟ್ಟ ಬಿಗ್ ಬಾಸ್ ಎಲ್ಲ ವಿನ್ ಆವಡು ನೆಮನ್ನತ್ತು, ಲಾಸ್ಟ್ ಮುಟ್ಟ ಬಿಗ್ ಬಾಸ್ ಎಲ್ಲ ಡಿಪ್ಪೋಡು ಬಂದದ್ದು. ಓಕೆ, ಫಸ್ಟ್ ಬರ್ತೀನಿ ಗಿಲ್ಲಿ. ಅವು ಮಾತಾಡ ಗೊತ್ತಿಪ್ಪು, ಗಿಲ್ಲಿ ಕಾಮಿಡಿಡು ಮಸ್ತ್ ಮಸ್ತ್ ಮಂತ್ ಮಸ್ತ್ ಎಡ್ಡೆ ಗೊಬ್ಬುದು ಎಂಚ ಫಸ್ಟ್ ಬೈದು. ಆಂಡ ಸೆಕೆಂಡ್ ಮೈಂಡ್ ಇತ್ತು ಮಾತ್ರ ಸೆಕೆಂಡ್ ಗಿಲ್ಲಿ ರಕ್ಷಿತ ಬರುವಾಲಂದೆ ಪಂಡ ಆತ ಎಡ್ಡೆ ಗೊಬ್ಬೊಂದಿತ್ತಲ್ಲ ಬಿಗ್ ಬಾಸ್ ಇಲ್ಲ ಅದನ್ನು ಅಂಚ. ಇತ್ತೆ ಈ ಸಲ ಒಂದು ಮನ್ಪುನಾಗ ವೋಟ್ ಮನ್ಪುನಾಗ ಮಸ್ತ್ ಜನಕ್ಕೆ ಕೇಳಿನಾಗ, ರಕ್ಷಿತಾಗ ವೋಟ್ ಮನ್ಪುಲೆ, ರಕ್ಷಿತಾಗ ವೋಟ್ ಮನ್ಪುಲೆ ಪನ್ನಾಗ, ಕೆಲವೇರು ಒಂಜಿ ಒಂಜಿ ದಿಪ್ಪುಂಡು. ದಾದ ರಕ್ಷಿತ ನಿಕ್ಲೆ ದಾದ ಬಿಗ್ ಬಾಸ್ ಬಿಗ್ ಬಾಸ್ ಪಂಡದು ಮನ್ಪಾರು ಮಾರ್ರೆ? ರಕ್ಷಿತಾ ರಕ್ಷಿತಾ ದಾದ ವಿನ್ನಾಡ ನಿಕ್ಲೆ ಕಂತ್ ಕೊರ್ಪಾಲ? ನಾಲ್ ನಿಕ್ಲೆ ದಿಕ್ ತೀವ್ರ ಪಂಡ ಬೊಕ್ಕ ಬೊಕ್ಕ ನಿಕ್ಲೆ ಮಲ್ಲ ಸೆಲೆಬ್ರಿಟಿ ಅಂದಲ್ಲಿ ಗೆನ್ಪುನಿ ಸಮೇತ ಇಜ್ಜಿ. ನಿಕ್ಲ್ ದಾಯೆ ಒಂಜಾತಿ ವಾ ಬಿಗ್ ಬಾಸ್ ಬಿಗ್ ಬಾಸ್ ರಕ್ಷಿತ ಶೆಟ್ಟಿ ಅಂಚೆ ಇಂಚ ಪಂಡ ವೋಟ್ ಮನ್ಪುಲೆ, ವೋಟ್ ಮನ್ಪುಲೆ ಮನ್ಪುವಾರ ನಟ್ಟುವಾರ ಅಂಚ ಪೂರ. ಒರಿಯರೇನು ಐನ್ ಅಕ್ಲ ಒಪಿನಿಯನ್ ನೂನ್ ಪನ್ಪುಜಿ. ಕೆಲವರಿಗೆ ಇಷ್ಟ ಒಪ್ಪುಜಿ, ಕೆಲವರಿಗೆ ಬಿಗ್ ಬಾಸ್ ಪಂಡ ತೂಪುನಿ ಇಜ್ಜೆರ್. ಕೆಲವರು ತೂಪೇರು, ಕೆಲವರು ತೂಪುಜೆರ್. ಬಿಗ್ ಬಾಸ್ ಪಂಡನೆ ಇಷ್ಟ ಒಪ್ಪುಜಿ ಅಂಚ. ತೀರ ಪಂಡ ಸೆಲೆಬ್ರಿಟಿ ಆದ್ ನಮ್ಮನ ಗೆನ್ಪುಜಾಲನ ಆಲ್ ಗೆನ್ಪೋಡು ಪಂಡ ನಮ್ಮ ಮನ್ಪುನೆತ್ತ. ನಮ್ಮ ಕರಾವಳಿದೊಂದು ಪೊಣ್ಣು ವಿನ್ ಆದ್ ಬರಡು ಬಿಗ್ ಬಾಸ್ ತಂದಿಟ್ಟು. ತೀರಪ್ಪ, ನಮ್ಮ ಕರಾವಳಿ ತಂದಿಟ್ಟು ಪೋಪುನು ಪಂಡ ಆಲೇನದು ಪೋತುಜೆರ್ ಈ ಸಲ ಅಂತಂದ್ರೆ ಮಟ್ಟಿಗೆ ಗೊತ್ತುಜ್ಜಿ, ತೂತುಜಾನ. ಅಂಚಾದ್ ನಮ್ಮದೆತ್ತೊಂಜಿ ಪೊಣ್ಣು ವಿನ್ ಆವಡ್ ಪಂಡದು ಮಸ್ತ್ ಆಸೆ ಇಪ್ಪುಂಡು. ನಮ್ಮದೇ ನಮ್ಮ ಸಪೋರ್ಟ್ ಮನ್ಪುಗ ಅಂಚ ಆಸೆ ಇಪ್ಪುಂಡು. ಅಂಚ ಒರಿ ಕೊರ್ಪೇರು ಅತ್ತ ಆಲ್ ಎಂಕ್ಲೆಗ್ ಅತ್ತು ಕೊರ್ಪಾಲ್ ಬೆನ್ ವಿನ್ ಆದ್ ಅಂಚ ಪುರಂಡ ದೆಕ್ಲು ಮನ್ಪುನ ಅತ್ತು. ಅತ್ತ ಅಲ್ ಗೆನ್ಪುಜಾಲ್ ಸೆಲೆಬ್ರೇಟ್ ನಕ್ಲು, ಓಕೆ, ನಮ್ಮಲ ಗೆನ್ಪುಜ ಅಂಚ ಪೂರ ತೂಯೆರೆ ಪೋಂಡ. ಇತ್ತೆ ಒಂಜಿ ಪನ್ಪುಂಡು, ಮಲ್ಲ ಮಲ್ಲ ಫಿಲ್ಮ್ ಸ್ಟಾರ್ ನಕ್ಲು ಏರ್ಲ ಇತ್ತೊಂಜಿ ನಮ್ಮದಕ್ಕೆ ಬತ್ತೇರ್ ಪನ್ನಾಗ ಏರ್ಲ ಕುಡ್ಲದಕ್ಲ ಕರಾವಳಿ ನೆತ್ತ ಕಡೆ ತರಚಿದಕ್ಲಿಗೆ ಏರ್ಲ ಒಂಜಿ ಅಕ್ಲ್ನ ಬೇಲೆನ್ ಬುಡ್ದು ಪಂಡದು ಏರ್ಲ ಬಲ್ತೊಂದು ಪೋಪುಜೆರ್ ತೂಯೆರೆ ಪಂಡದು. ಅಕ್ಲ ಬೇಲೆ ಫಸ್ಟ್ ಪನ್ಪುವೆರ್ ಅಕ್ಲು. ಅಂಚ ಬತ್ತೇರ್ ಪಂಡದು ತೂಪುನ ಅಂಚಿನ ಅಂಚನೆ ನಮಲ ಅಂಚ. ಆಂಡಲ ಮಸ್ತ್ ಮಸ್ತ್ ಇಷ್ಟ ಆಂಡ್. ದಾದ ಪಂಡ ಕೆಲವೆರೆ ಗೊಜೆಂತಾರೆ ಇಪ್ಪುನು, ಕೆಲವೆರೆ ಧ್ರುವಂತ್ ಇಷ್ಟ, ಅಶ್ವಿನಿ ಇಷ್ಟ, ಗಿಲ್ಲಿ ಇಷ್ಟ. ಇತ್ತೆ ಒರಿಯೊರಿ ಒಂಜೊಂತಾರೆ ಇಪ್ಪುನು. ಇತ್ತೆ ಅಶ್ವಿನಿ ಎಂಚಿನ ಇಷ್ಟ ಇತ್ತನಾಕ್ಲೆ ದಾದ ಮನ್ಪೆರ್? ಅಶ್ವಿನಿ ಎಂಚಿನ ತಪ್ಪು ಮಂತ್ನಾಕ್ಲೆ ಸರಿ ಇಂದೆ ತೋಜುಂಡು ಇಜ್ಜಾಲ್ ಮಂತನಂಚ ಅತ್ತ್. ಇತ್ತೆ ಎಂಕ್ ರಕ್ಷಿತ ಇಷ್ಟ ಪಂಡ ಅಲ್ ದಾದಂಡ ತಪ್ಪು ಮಂತಿಪ್ಪೊಲ, ಆಂಡ ಎಂಕ್ ಎಂಚ ಆಪುಂಡು, ಇಜ್ಜಿ ಜೋ ಮಂತನಲ್ಲಿ ಸರಿ. ನಮಕ್ ಏರಡ ನಮ ಇಷ್ಟ ಮನ್ಪುವ ಅಕ್ಲೆ ದಾದ ಮಂತನಲ ಅಕ್ಲೆ ನಮಕ್ ಸರಿ ಬರ್ಪುಂಡು, ತಪ್ಪು ತೋಜುನಿ ಇಜ್ಜಿ ಮಾತೆರೆಗ್ಲ ಅಂಚನೆ. ಕೆಲವೆರೆಡ ಕೆಲವೆರೆಗ್ ಒಂಜೊಂಥರ ಒರಿಯೊರಿಡ. ಆ ಬಿಗ್ ಬಾಸ್ ಇಲ್ಲ ಮಸ್ತ್ ಇಷ್ಟ ಇತ್ತು ಯಾನ್ಲ ಅಂಚನೆ ಮಸ್ತ್ ಇಷ್ಟ, ಮಸ್ತ್ ಮಸ್ತ್ ಇಷ್ಟ. ಬಿಗ್ ಬಾಸ್ ಪಂಡ ತೂವೊಂದಿತ್ತಿನಿ ಜಾಸ್ತಿ ಪಂಡ ರಕ್ಷಿತ ಉಲ್ಲಲ್ ಗೊತ್ತಾ ಮಗನೇ ಎಂಕ್ ಮಸ್ತ್ ಇಷ್ಟ ಆಯ್ಂದ್ ಪನ್ಪೆರ್ ಬಿಗ್ ಬಾಸ್. ಬಿಗ್ ಬಾಸ್ ದುಂಬುಲ ತೂವೊಂದಿತ್ತೆ, ತೂಪೆಜಿಂದಾಲ್ ದುಂಬುಲ ತೂವೊಂತೆ. ಈ ಉಂದು ಅತ್ತ್, ದುಂಬುದ ಬಿಗ್ ಬಾಸ್ ದಕ್ಲೆನ ತೂವೊಂದಿತ್ತೆ ಅಂಚ. ಈ ಸಲ ಮಸ್ತ್ ಮಸ್ತ್ ಬೊಕ್ಕಲ ಇಂಟ್ರೆಸ್ಟ್ ಇತ್ತೀನಿ ಬಿಗ್ ಬಾಸ್ ಎಲ್ಲ. ದಾಯೆ ಪಂಡ ಒಂಜಿ ಪನ್ಪುನ ಒಂಜಿ ಖಾಲಿ ಯೂಟ್ಯೂಬ್ ಒಂಜಿ ವ್ಲಾಗ್ ಮಂತುದು ಈತ್ ಎಲ್ಯ ಏಜ್ಡ್ ಮಸ್ತ್ ಉಂದು ಮಂತುದು ಒಂಜಿ ಬಿಗ್ ಬಾಸ್ ಎಲ್ಲ ಅಲ್ಪ ಪೋದು, ಓಕೆ, ಅಲ್ಲಿ ಸೆಲೆಬ್ರಿಟಿ ಆವಡ್, ಬೊಕ್ಕಲ ನನಲ ಮಿತ್ತ್ ಎತ್ತರಗೆ ಪೋವಡ್. ಐಟ್ ಪನ್ಪುನ ಒರಿ ಒರಿ ನಂಜಿ ನಂಜಿ ಕರ್ದು ದಾಲ ಆಯೆರೆ ಇಜ್ಜಿ, ಮಿನ್ನಾಯಲ್ ಅಂಡದ್ ಅಂಚಾಯಲ್ ಇಂಚಾಯಲ್ ಪಂಡುದು ನನಲ ಮಿತ್ತ್ ಪಾಡಾಲ್. ಬಿಗ್ ಬಾಸ್ ಬತ್ತದು ಸೆಲ್ ಮಲ್ಲ ಸೆಲೆಬ್ರಿಟಿ ಆವಡ್ ಅಂಚ ಮಸ್ತ್ ಮಸ್ತ್ ಖುಷಿ ಖುಷಿ. ಏಪ ತೂಂಡಲ ಯಾನ್ ಕಾಂಡೆ ಬಿಗ್ ಬಾಸ್ ತೂವೊಂತೆ. ಏಪಲ ಕಾಂಡೆ, ರಾತ್ರಿ ಅಂತ ತೂಪುಜಿ, ಲೇಟ್ ಆಪುಂಡು ಪತ್ತೊಂಜಿ ತೂಪುನ ಪಂಡುದು ಕಾಂಡೆ ತೂಪುಜಿ. ಕಾಂಡೆ ಲಕ್ಕದ್ ಚಾ ಪರ್ನಗನೆ ಬಿಗ್ ಬಾಸ್ ತೂಪುನಿ. ಕೋಡೆ ಮಾತ್ರ ಬಿಗ್ ಬಾಸ್ ರಾತ್ರಿ ಅಂತ. ದಾಯೆ ಪಂಡ ಮನದ ನಂಕ್ ವಿನ್ ಆತೆ ವಿನ್ ಆದೆ ಪೋದು ತೂಪತೆ ಬಿಗ್ ಬಾಸ್. ಆತ್ ಮಜಾನೆ ಇಪ್ಪುಜಿ ಪಂಡ ಗೊತ್ತಿಪ್ಪುನು ಅಕ್ಲು ವಿನ್ ಆತೆರ್ ಅಂಚ ಗೊತ್ತಿಪ್ಪುನು. ಐಕೋಸ್ಕರ ಕೋಡೆ ಅವು ಒಂಜಿ ನೀನು ಕೋಡೆದ ಫೈನಲ್ ರಾತ್ರಿ ತೂದು ಜೈತೀನಿ. ನಾನೆಲ್ಲ ಸೆಕೆಂಡ್ ಬರ್ಪಾಲ್ ಪಂಡ ಮಸ್ತ್ ಉಂದಿತ್ತು ನಿಂಗೆ ರಕ್ಷಿತ ಮಸ್ತ್ ಸೆಕೆಂಡ್ ಸೆಕೆಂಡ್ ಬರ್ಪಾಲ್ ಪಂಡದು. ಫಸ್ಟ್ ಪಂಡ ಒಂಚೂರು ಗಿಲ್ಲಿದೆ ಅಂದೇಟ್ ಇತ್ತೆ ಪಂಡ ಗಿಲ್ಲಿಗೆ ಮಸ್ತ್ ಇತ್ತು ಹೇಳ್ತಾ ಗಿಲ್ಲಿ ಬರ್ತೀನಿ ಪಂಡ ಒಂಜಿ ಇತ್ತು. ಅಂದ್ರೆ ಸೆಕೆಂಡ್ ಬರ್ತೀನಿ ರಕ್ಷಿತ ಅಂದು ಅಂಚ. ಜನವೇ ಪನ್ಪುನಕ್ಲೆಗ್ ಆವಡ್, ಮನ್ಪುನಕ್ಲೆಗ್ ಆವಡ್, ಐನೆ ಪನ್ಪುನಿ, ಎಂಕ್ಲೆಗ್ ರಕ್ಷಿತ ಕೊರ್ಪಾಲ್, ರಕ್ಷಿತ ವಿನ್ನಾಡ ನಿಕ್ಲೆ ದಾದ ತಿಕ್ಕುಂಡು? ನಿಕ್ಲೆ ದಾದ ಬಿಗ್ ಬಾಸ್ ಬಿಗ್ ಬಾಸ್ ಪಂಡ ಸೈಪಾರು ಅಂಚ ಬರ ಪನ್ಪುನಕ್ಲೆಗ್ ಪನ್ಪುನಿ. ನಮ್ಮ ಒಂಜಿ ತುಳುನಾಡ್ದ ಪೊಣ್ಣು, ಕರಾವಳಿದ ಒಂಜಿ ಪೊಣ್ಣು ಪಂಡುದು ಸಪೋರ್ಟ್ ಮನ್ಪ. ಏರ್ಲ ಅಂಚನೆ ಒಂಚೂರು ಎಡ್ಡೆ ಆವಡ್ ಅಕ್ಲ. ಪಂಡ ಸಪೋರ್ಟ್ ಮಸ್ತ್ ಜನ, ಮಸ್ತ್ ಮಸ್ತ್ ಜನ ಕುಡ್ಲದ ಮಸ್ತ್ ಜನ ಸಪೋರ್ಟ್ ಮಂತಿಪ್ಪು ಮಂತಿಪ್ಪೇರು ರಕ್ಷಿತ ಶೆಟ್ಟಿಗೆ. ಅಂಚ ಅಂಚನ ಒಂಜಿ ಎನ್ನ ಎಲ್ಯ ವೀಡಿಯೋ ಉಂದೆತ ಬಗ್ಗೆ ಒಂಜಿ ಮನ್ಪುಗಂಡ. ದಾಯೆ ಪಂಡ ಯಾನ್ ಸ್ಟಾರ್ಟಿಂಗ್ ಅಂಚನೆ ಬಿಗ್ ಬಾಸ್ ಪೋಯಿನ ಪಗಲ ರಡ್ಡ್ ಮೂಜಿ ಬಗ್ಗೆ ಐತಾನೆ ಬಗ್ಗೆ ವೀಡಿಯೋ ಮಂತ್ ಪಾಡ್ದೆ ರಕ್ಷಿತನ ಬಗ್ಗೆ. ಬಿಗ್ ಬಾಸ್ ಮುಗಿನ ಪಂಡ ನಿಂಗೆ ಬೋಡು ಬೇಜಾರು ಬೇಜಾರು. ಎನ್ನ ಮಗಲ್ ಏತ್ ಸಲ ಪನ್ನಗ ಅನ್ಪಲ್, ಅಬ್ಬಾ ದೇವರೆ ಬಿಗ್ ಬಾಸ್ ಒಂಜಿ ಮುಗೀಂಡ್ ಹೋದರೆ ಯಾಪಂಡ ಬಿಗ್ ಬಾಸ್ ಅನ್ನದ ದಾದ ಪಾತೆರ್ನಗಲ ನೀರೊಂದು ತೊಂದು ಪಾತೆರ ಪಾತೆರ. ಅಂಚ ಮಸ್ತ್ ಜನ ನೆಲ ಕಡೆ ಮಸ್ತ್ ಜನ ಏತ್ ಫ್ಯಾನ್ಸ್ ಇತ್ತರ ಬಿಗ್ ಬಾಸ್ ತೂಯರೆ ತೂಯರೆ ಪಂಡ ಮಸ್ತ್ ಒಂದು ಮನ್ಪುನ ಎಂಕ್ ಜಾಸ್ತಿ ರಕ್ಷಿತ್ ಅಲ್ಪ ಐತಲ್ಲ ಎಲ್ಲ ಅಲ್ಪ ಪಂಡದೆ ಮಸ್ತ್ ಇಷ್ಟ ಮನ್ಪುಂತೆ ಪಂಡೆ. ಅಂಚ ಅಂಚ ವಿನ್ ಆವಡ್ ವಿನ್ ಆವಡ್, ಓಟ್ ಮನ್ಪುಲೆ ಓಟ್ ಮನ್ಪುಲೆ ಐಕ್ಕೋಸ್ಕರ ಪನ್ಪೋರತ್ತು ನಮ್ಮದೇ ತಪ್ಪುಂಡು ಒಂಜಿ ವಿನ್ ಆವಡ್ ಪನ್ನದು ಪನ್ಪೋಸ್ಕರ ಕಂತು ಕೊರ್ಪಾಲು. ಎಂಕ್ಲೆನ್ ಪೋನಾಗ ಒಲ್ಲ ತೂಯ ತೂಯಿಂಡಲ ತೆಲಿಪುಜಾಲು ಮಲ್ಲ ಸೆಲೆಬ್ರಿಟಿ. ಅಂಚ ಎಂಕ್ಲೆಗ್ ಅಂಚ ಪೂರ ದಾಲ ಇಜ್ಜಿ, ತೂಂಡ ತೆಲ್ತುಜಾಲು ಅಂಚ ಇಜ್ಜಿ ಪೂರ ದಾಲ ಇಜ್ಜಿ. ನಮ್ಮ ಐನ್ ಹಿಡಕನ ಬುಡ್ಪ ವಿನ್ ಆಯಲ ಬುಡ್ಪ. ಅಂಚ ಎಂಚ ತೂಯರ ಪೋಡೆ ಯಾನಲ ದುಂಬು ದಿಂಚಲ ಲಾಗ್ ಬಿಗ್ ಬಾಸ್ ಬಿಗ್ ಬಾಸ್ ಪೋಯಲ್ ಪಂಡದೆ ಅನ್ನೋದು ಮನ್ಪುನೈತಿ. ಯಾನ್ ದುಂಬು ದಿಂಚಲ ಲಾಗ್ ತೂಪುನ, ರಕ್ಷಿತ ಶೆಟ್ಟಿನ ಲಾಗ್ ತೂಪುನ ಆಡು ಉಂದು ಮಂತೊಂದು ಇಷ್ಟ ಮಂತೊಂದು ರಕ್ಷಿತ ಶೆಟ್ಟಿನ. ಏತೊಂದು ಮಂತ್ರಲ ಟ್ರೋಲ್ದ ವಿಷಯ ಆಡು ಅಲೇನ ಉಂದು ಮಂತೇನಲ್ಲ ದಾದನ ಒಂಜಿ ಸೈಡ್ ಟ್ರೋಲ್ ಮಂತ್ರ ಒಂಚೂರು ಉಂದು ಆಂಡಲ ಯಾನ್ ಎತ್ತು ತೆಲ್ತೊಂದಿತ್ತೆ ಪಂಡಲೆ ಏತ ತೂದು ಎನ್ನ ಮಗಳೊಂದು ಎತ್ತು ಸಲ ನೆಪ್ಪದ ಎತ್ತು ತೂಪಾರ ಪಂಡದ. ಅಂಚ ಕೆಲವರು ಒಂಜೊಂಜಿ ಇಷ್ಟ, ಕೆಲವರು ಒರಿ ಇಷ್ಟ ಆಪೆರ್, ಕೆಲವರು ಇಷ್ಟ ಆಪುಜೆರ್. ಅಂಚ ಆಪುಂಡು ಪಂಡ್ರೆ ಆಪುಜಿ, ಪೂರೆರ್ನಲ ಒಂಜೇ ಲೆಕ್ಕದ ಪನ್ಪೆರ್. ಕೆಲವರಿಗೆ ಬಿಗ್ ಬಾಸ್ ಇಷ್ಟ ಆಪುಜಿ, ಕೆಲವರು ಐತ ಬಗ್ಗೆ ನಿಕುಲು ದಾಯೆಗ್ ಈತ್ ಒಂಜಿ ರಕ್ಷಿತ್ ಗಿಲ್ಲಿ ಅಂಚೆ ಇಂಚ ಪಂಡ್ದ್ ಮನ್ಪರ ಅಕ್ಲನ ಒಪಿನಿಯನ್ ತಪ್ಪುಂದು ಪನ್ಯರ. ಅಕ್ಲೆಗ್ ಇಷ್ಟ ಉಪ್ಪುಜಿ, ಒರಿಯರ ಮೈಂಡ್ ಸೆಟ್ ಪೂರ ಒಂಜೇ ಲೆಕ್ಕ ಇಪ್ಪುಜಿ, ಪೂರೆರ್ನಲ ಬೇತೆ ಬೇತೆ ಇಪ್ಪುಂಡು. ಅಂಚ ಅಂಚನ ಒಂಜಿ ಎಂಕ್ ಉಂದು ಮನ್ಪೆರೆ ಇತ್ತುಂಡು. ನಮ ಅಂಚ ಉಂದು ಮನ್ತುದು ಅಕ್ಲೆಗ್ ಗೆನ್ಪೊಡು ಮುಕ್ಲೆಗ್ ಗೆನ್ಪೊಡು ಪಂಡ ದಾಲ ಉಂದು ಮನ್ಪುಜ. ನಮ ಒಂಜಿ ಮುಲ್ಪದ ಒಂದೆಕ್ ಸಪೋರ್ಟ್ ಮನ್ಪುನ ಆತೆ ವಿನ್ ಆವಡ್ ಪಂಡುದು. ಓಕೆ, ಸೆಕೆಂಡ್ ಬರ್ತದೆ, ಅವೇ ಮಸ್ತ್ ಖುಷಿ. ಸೆಕೆಂಡ್ ಬೈದು ನಾನೇ ಲಾಸ್ಟ್ ಮುಟ್ಟ ಇಪ್ಪೊಡು ಆಸೆ ಇತ್ತು, ಲಾಸ್ಟ್ ಮುಟ್ಟಲ್ಲಿ ಇತ್ತಾಲ. ಅಂಚ ಓಕೆ, ಒಂಜಿ ಎನ್ನ ಎಲ್ಯ ವೀಡಿಯೋ. ನಮ್ಮ ನೆಕ್ಸ್ಟ್ ವೀಡಿಯೋ ತೂಕ.